ವಾಯ್ಸ್ ಆಫ್ ಪುತ್ತೂರದ ಮಾತ ವೀಕ್ಷಕರಿಗೆ ಹೊಸ ವಿಡಿಯೋಗೂ ಸ್ವಾಗತ. ನಮ್ಮ ಒಂಜಿ ಏತೇ ಭಾಷೆ ಕಲ್ತಿಪ್ಪಡು ಏತೇ ಭಾಷೆ ಬರೆಯರ ಓದ್ಯಾರ ಬತ್ತಿಂಡಲ್ಲ ನಮ್ಮ ಮಾತೃ ಭಾಷೆಡು ಓದುನಗ ಬರೆನಗ ಐತ ಒಂಜಿ ಅನುಭವನೇ ಬೇತೆ. ಅಂಚನೆ ತುಳುನಾಡದ ಇತಿಹಾಸಡು ಉಂದುವೆ ಸುರುತ್ತ ಬಾರಿ ತುಳು ಲಿಪಿಟ್ ಭಗವದ್ಗೀತೆನ ತರ್ಜುಮೆ ಮಲ್ತನ ವ್ಯಕ್ತಿನ ಒಟ್ಟಿಗೂ ನಮ್ಮ ಇನಿಯುಲ್ಲ ಮೇರು ನಮ್ಮ ಪುತ್ತೂರ್ದಾರೆ ಒಂದು ಪುತ್ತೂರ್ದಕ್ಲೆಗ್ ಮಾತೆರ್ಗಳ ಒಂಜಿ ಹೆಮ್ಮೆ ಆಯ್ನಂಚಿನ ವಿಷಯ ಅಂಚಾದು ಇನಿ ಆರ್ನೋಟಿಗೆ ಪಾತೆರ್ರ ನಮ್ಮ ಬೈದ ಎರ್ನ ಪುದೇರು ಶ್ರೀಮತಿ ಅಪರ್ಣಾ ಕೊಡಂಕಿರಿ ಇರೆಗೆ ಸ್ವಾಗತ. ನಮಸ್ತೆ, ನಮಸ್ಕಾರ. ಇರೆಗೆ ಈ ಭಗವದ್ಗೀತೆನು ತುಳುಕು ತರ್ಜುಮೆ ಮಲ್ಪೊಡು ಪನ್ಪಿನ ಪ್ರೇರೇಪಣೆ ಏಪ ಬತ್ತಿಂಡು ದಾಯ ಬತ್ತಿಂಡು ಏನು ಭಗವದ್ಗೀತೆನು ಓದ್ಯಾರ ಶುರು ಮಾಡ್ತೆ. ಅವು ಇಂಚನೆ ಕೋವಿಡ್ ಟೈಮ್ ಇಟ್ಟು ಓದ್ಯಾರ ಶುರು ಮಲ್ತೆ. ಓದಂತು ಇಪ್ಪುನಗನೆ ಎನ್ನ ಮೆಗ್ಗೆ ಮುಕುಂದೆ ಅಂತ ಆಯ ಉಡುಪಿಟ್ಟು ಜ್ಯೋತಿಷಾಸ್ತ್ರ ಕಲ್ತೊಂತಿಲ್ಲೆ ಅಂಚ ಆನೆ ಶಾಲೆಟ್ ಕಲ್ಪುಡಿಯರು ತುಳು ಲಿಪಿನ ಅಂಚ ನಮ್ಮ ತುಳುವೆರಾತ್ ನಮ್ಮ ಕಲ್ಪೊಡಾಯಿನ ಒಂಜಿ ಲಿಪಿ ಆತ ಅಂತ ಪಂಡತ್ ಯಾನ್ ಆಯ್ನ ಕಲ್ತೆ. ತುಳು ಲಿಪಿ ಕಲ್ತಾಯ್ ಬುಕ್ಕ ಆಯ್ನ ಅಭ್ಯಾಸ ಮಲ್ಪೊಡತ ಇದೆ ಒಂಜಿ ಪೊಸತ್ ಕಲ್ತಾಯ್ ಕೂಡಲೇ ಅವು ಎಂಕ್ಲೆಗ್ ಬರ್ಪುಂಡು ಅಂತಿಜ್ಜಿ ಅಕ್ಷರ ವರ್ಣಮಾಲೆನ ಏತು ಸರ್ತಿ ಬರಪ್ಪನೋ ಆತು ಸರ್ತಿ ನಮಕ್ ಅವು ಅನ್ನೋ ಎಂಕ್ಲೆಗ್ ಬರೋಡು ಒಂಜಿ ಪ್ರಯತ್ನ ಇದ್ದಂತೆ ಬರೋಡ ನಂಚಿನ ಲಿಪಿ ಅಂಚನೆ ತವರ ಐನು ಬರೆಯರ ಇಂಚಿ ಈ ತರಕಾರಿ ಕೊಂಡ್ರ ಸಾಮಾನು ಪುರ ಐನು ಪುರ ಬರೆಯರ ಶುರು ಮಲ್ತೆ ಆತನಾಗ ಒಂಜಿ ಇಂದುವಾನ ಒಂಜಿ ಭಗವದ್ಗೀತೆ ಅಂತೂ ಓದಂತಿತ್ತೆ ಐನೇ ಶ್ಲೋಕಂಕ್ಲೇನ ಅಭ್ಯಾಸ ಮಂತಂಟ ಭಗವದ್ಗೀತೆ ಎಲ್ಲ ಅಭ್ಯಾಸ ಆಯ್ಲಕ್ಕನೆ ಹಾಕೊಂಡು ತುಳುಲ ಅಭ್ಯಾಸ ಆಯ್ಲಕ್ಕನೆ ಹಾಕೊಂಡು ಅಂತ ಅಂಚ ಮಂಡತ್ ಒಂಜಿ ರಫ್ ಬುಕ್ ಇಟ್ಟು ಬರೆಯರ ಶುರು ಮಲ್ತಿನಂದು ಅಂಚ ಅದು ಅವು ಒಂತೆ ಬರೆನಾಗ ಒಂತೆ ನೀಟತೆ ಬರೆಕ್ಕ ಅಂದ ಅಂದೆ ಅಂಚ ಬರೆಯಿನಾಗ ಅರ್ಥನ ಓದೊಂತು ಐನೊಂದು ಮಲ್ತೊಂದು ಬರೆಯಿಲಕ್ಕನೆ ಅವು 18 ಮಧ್ಯ ಎಲ್ಲ ಮುಗಿಪೋಯ್ ಅವು ದೇವರ ದಯಟು ಪೂರ ಶುರು ಅಂಡು ಮುಗಿಂಡು ಅಂಚ ಆಯ್ತು ಬುಕ್ಕ ಎಂಕ ಅವು ಒಂಜಿ ಅಕ್ಲೆನ ಗುರುಕ್ಲೆತ್ತೆ ಎಂಕ್ ಆಯ್ತಾ ಲಿಪಿತ್ತ ಒಂಜಿ ಫಾಂಟ್ ಎಲ್ಲ ತಿಕ್ಕಂಡು ಅಂಚ ತಿಕ್ಕುಣ ಅಂದ್ ಕೇಣ್ಣೆಗ್ ಒಂಜಿ ಯಾರು ಹುಡುಕುದು ಕೊರಿಯರ್ ಯಾರನ್ನ ಫ್ರೆಂಡೆಡ್ ಐತಂಡು ಮಾಡಿದ್ದು ದೆತ್ತದು ಕೊರಿಯರ್ ಆ ಹಿಡ್ದು ಬುಕ್ಕ ಐನು ಕಂಪ್ಯೂಟರ್ ಟೈಪ್ ಮಲ್ಪೆರ ಶುರು ಮಲ್ತೆ ಒಂತೆ ಕಷ್ಟ ಅಂಡು ಫಸ್ಟ್ ಸ್ಟಾರ್ಟಿಂಗ್ ಗೊತ್ತಿಪ್ಪ ಜಾತ ಓವು ಲೆಟರ್ಗಳು ಅಥವಾ ಕೀಬೋರ್ಡ್ ಕೀ ಫಾಂಟ್ಗಳು ಓವು ಒಂದು ಅವು ಒಂತೆ ಒಂಜಿ 2 ಅಧ್ಯಾಯ ಮುಟ್ಟ ಒಂತೆ ಕಷ್ಟ ಅಂಡು ಅವು ಬಿಡುಂಟ ಹಿಡ್ದು ಬುಕ್ಕ ಒಂದು ಸುಲಲಿತವಾದ ಪೋಂಡು ಅಂಚ ಒಂಜಿ ಸಮಗ್ರವನ ಒಂಜಿ ನೆನ್ನು ಸಾಫ್ಟ್ ಕಾಪಿಟ್ ತಯಾರು ಮಲ್ತಿ ಇಡಿಯೆ ಸಾಫ್ಟ್ ಕಾಪಿಟ್ಟು ತಯಾರು ಮಲ್ತದ ದೀಡ್ತಾನಾಗ ದಾಯ್ತ ಮಲ್ಪನ ಒಂಜಿ ನೆನ್ನೈನ ಅಫಿಷಿಯಲ್ ಮಲ್ಪಕ ಒಂಜಿ ಇಂದು ಆತು ಮಲ್ಪಕ ಅಂತ ಅಂಡು ಅದನಾಗ ಎಂಕ್ ದಾಯ್ತ ಮಲ್ಪನ ಎಂಕ್ ಇಂದು ಇಜ್ಜಂಡ ಆಯ್ತು ಈ ಪುಸ್ತಕ ಫಸ್ಟ್ ಆತ ಪ್ರಪ್ರಥಮ ಚೊಚ್ಚಲ ಹೊನೊಲಿ ಅಂಚ ದಾಯ್ತ ಮಲ್ಪುನ ಅಂದ ಆತನಾಗ ಸುಬ್ರಹ್ಮಣ್ಯ ಸ್ವಾಮಿಗ್ಲೆ ನಡಿಗೆ ಪೋತು ಕೇಣ್ಕ ದಾಯ್ತ ಮಲ್ಪುನ ಅಂತ ಪಂಡದು ಅಂಚ ಸುಬ್ರಹ್ಮಣ್ಯ ಸ್ವಾಮಿಗ್ಲೆ ನಡಿಗೆ ಪೋಯ್ ಅಂಚ ಆರು ಶ್ರೀ ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮಿಗಳು ದಾಯ್ತ ಮಲ್ತಾರ ಬಂಟ ಆರು ಆಕ್ಲೆನ ಸಂಶೋಧನಾ ಕೇಂದ್ರ ಅಂತ ನಿರ್ದೇಶಕರು ಡಾಕ್ಟರ್ ಸಗ್ರಿ ಆನಂದ ತೀರ್ಥರು ಅಂತ ಆರ್ನ ಕಾಂಟ್ಯಾಕ್ಟ್ ಮಲ್ಪೋತು ಕೊರಿಯರ್ ಆರ್ನ ಮುಖಾಂತರ ಪೋತು ಇತ್ತ ಒಂಜಿ ಪುಸ್ತಕ ರೂಪ ಉಂಟವು ಇತ್ತ ಪಿದೆ ಬತ್ತೆ. ಇರೆಗಿ ತುಳು ಲಿಪಿ ಕಲ್ಪರೆ ಏತ್ ಸಮಯ ಬೋಡತ್ತನ್ ಪಂಡ ಇಂದು ಏರೆಗ್ಲ ಗೊತ್ತುಜಿ ಮಸ್ತ್ ಜನಕ್ಕೆ ತುಳು ಲಿಪಿ ತುಳುನಾಡರು ಗೊತ್ತುಜಿ ಇಂಚಿಪ್ಪೋದ ಲಿಪಿ ತಿಕ್ಕದಿಂಡು ಐನು ಕಲ್ಪೆರ ಇರೆಗೆ ಏತ್ ಸಮಯ ಬೋಡತ್ತಂಡು ಬೊಕ ದಾದ ಬಂಗ ಆತಂಡು ಐನು ಕಲ್ಪೆರ ಐನು ಕಲ್ಪೆರ ಒರಂಕು ಕಲ್ತಿಲಕ್ಕನೆ ಆಪುಂಡು ಓರ ಒಂಜಿ 10 ಸರ್ತಿ ಪ್ರಾಕ್ಟೀಸ್ ಮಲ್ತಾರ ಬತ್ತುಂಡು ಆಪುಂಡು ಆಂಟ ಐನು ಐಟ್ ಅಕ್ಷರಂಕ್ಲು ಬರೆಯರ ಅನಾಗ ಒಂಜಿ ಕನ್ಫ್ಯೂಷನ್ ಆಪುಂಡು ಪಂಡ ಸಂಶಯ ಇಂದು ಇಂಚ ಬರೆಪುನ ಒಂತೆ ವೇರಿಯೇಷನ್ ಇತ್ತೆ ನಮ್ಮ ಕನ್ನಡ ಅಂಟು ನಮ್ಮ ಸಣ್ಣತ್ತು ಪ್ರಾಕ್ಟೀಸ್ ಮಲ್ತನೆತ್ತವರನೇ ಅವು ಆತು ಸುಲಲಿತವತ್ತು ಬರೋಂತಿಪ್ನ ಎಂಕ್ಲೆಗ್ ಆಯ್ತಾ ಸಣ್ಣ ವೇರಿಯೇಷನ್ಸ್ಲ ಗೊತ್ತಿಪ್ಪುಂಡು ಆಂಟ ನೆಟ್ ಅವು ಅಭ್ಯಾಸ ಮಲ್ಪೊಡತ ಸೊ ಹಿಂಜ ಕಷ್ಟ ಆಪುಂಡು ಅಂತ ಪಂಟ ಬರೆನಾಗ ಐನು ಪ್ರತಿದಿನಲ ಒಂಜಿ ಬರೆತ್ತೆ ಐನು ಮಲ್ಪೊಡತೆ ಕೆಲವೊಂಜಿ ಅಕ್ಷರಂಕ್ಳು ಹಿಂಜ ಸಿಮಿಲರ್ ಇದೆ ತಾಕ್ಲ ನಾಕ್ಲ ವ್ಯತ್ಯಾಸ ಒಂಜಿ ಆ ಸುಳಿತ ಒಂಜಿ ವ್ಯತ್ಯಾಸ ಬರ್ಪುಣ ಲೈಕ್ ತಾಕ್ಲ ನಾಕ್ಲ ಅಂಚನೆ ಒಂತೆ ವೇರಿಯೇಷನ್ಸ್ ಇಪ್ಪುನೆ ಆ ಸೊ ಡಿಫರೆನ್ಸ್ ಆ ಒಂಜಿ ವ್ಯತ್ಯಾಸಗಳಿದ್ಯಾ ಆಯ್ನ ಒಂಜಿ ಮನಸ್ಸು ಕುಳ್ಪಿಡುನು ಬಾರಿ ಕಷ್ಟ ಕುಳ್ತಿ ಬೆತ್ತು ಆರಾಮುಂಟು ಹೋಗ್ಕೊಂಡು ಅಂಚ ಇಂಚಿನ ಒಂಜಿ ಮಹಾ ಕಾರ್ಯಗ್ ಸಮಯ ಮಸ್ತ್ ಬೋಡಾಪುಂಡು ಪಂಡ ಅಧ್ಯಯನಲ ಅಂಚನೆ ಬೋಡಾಪುಂಡು ಈರೆಗ್ ನೆನ್ನು ಮಲ್ಪರೆ ಏತು ಸಮಯ ಬೋಡಾತುಂಡು ಬೊಕ ಅಧ್ಯಯನಗ್ ಈರೆಗ್ ಏರು ಪೂರ ಸಹಾಯ ಮಲ್ತೇರು ಮಾರ್ಗದರ್ಶನ ಕೊರ್ತೇರು. ನೆನ್ನ ಲಿಪಿನ ಕಲ್ಪ್ಯರ್ನೆ ಒಂಜಿ ವರ್ಷ ಒಂಜಿ ಅಂಚ
ಅವನು ಪೋಪುಣ ಆ ಪ್ರೊಸೆಸ್ ಇದೆಯಾ ಕಂಟಿನ್ಯೂಸ್. ಈ ಪುಸ್ತಕ ತಯಾರಿಗೂ ಆಲ್ಮೋಸ್ಟ್ 2 ವರ್ಷ 3 ವರ್ಷ ದೆತೊಂದು ಈ ಪುಸ್ತಕ ಒಂಜಿ ಸಂಪೂರ್ಣವಾದ ಒಂಜಿ ಫುಲ್ ಪ್ಯಾಕೇಜ್ ಆತು ಪಿದೇ ಬರಡು ನಂಟ ಒಂಜಿ 2-3 ವರ್ಷ ದೆತೊಂದು ಅಂಚ ಆ ಪೀರಿಯಡ್ ಸುಮಾರು ಪಂಟ ಅವು ಪ್ರಾಕ್ಟೀಸ್ ಮಂತ್ ಅಧ್ಯಯನ ಮಂತತ್ ಐತೊಟ್ಟಿಗೆ ಜೈತಾನ್ ಹೊಂಟ ಒಂಜಿ ಪುಸ್ತಕ ಆಯ್ತನ ತುಳು ಲಿಪಿತ ತುಳು ದೇತ ಈ ಡಿಕ್ಷನರಿ ತಲೆಕನೆ ತುಳು ಪದೊಂಕ್ಳೆಗ್ ಅರ್ಥಂಕ್ಳು ಪತಂತು ಎಂಚ ಇನ್ನು ಉಪಯೋಗ ಮಾಮುಣ ಎಂಚ ಪ್ರಯೋಗ ಮಾಮುಣ ವಾ ಅರ್ಥೊಂಟ ಇಂಚ ಈ ಅರ್ಥಂಕನಾಗ ಎಂಚ ವಾ ಪದ ಉಪಯೋಗ ಮಾಡ್ಬಿಡಿ ಆ ಪುಸ್ತಕ ಸ್ಟಡಿ ಮಲ್ತಿದ್ದೆ ಅಂತೆ. ಆ ಪುಸ್ತಕನ ಸ್ಟಡಿ ಮಲ್ತಾನಾಗ ಕೆಲವೊಂಜಿ ಪದೊಂಕುಳು ಎಂಕೆ ಗೊತ್ತಿದ್ದೆ ಅನ್ನ ಕೆಲ ಸುಮಾರು ಪದೊಂಕುಳು ತಿಕ್ಕನ್ ಆತನಾಗನೇ ಬರೆಯೊಂದಿತ್ತ. ಸೊ ಒಂಜಿ ಪುಸ್ತಕ ಅಡಿಕ್ವೇಟ್ ಆತ ಈ ಪುಸ್ತಕ ತಯಾರಾವಡು ಅಂಟ ಒಂಜಿ ಪುಸ್ತಕನ ಸ್ಟಡಿ ಮಮ್ನ ಅಡಿಕ್ವೇಟ್ ಆತ. ಐನು 2-3 ಪುಸ್ತಕನ ಒಂಜಿ ಮಾದರಿ ಆತಿಗೆ ತಂತು. ಸೊ ಕೆಲವೊಂಜಿ ಅರ್ಥಂಕ್ಳೈನು ಕಂಪೇರ್ ಬಂಟ ನುಮಲ್ತನಾಗ ಐನು ಅಂಚಿ ಹಿಡ್ದು ತೂನಾಗ ವ್ಯತ್ಯಾಸಂಕ್ಳು ಇಪ್ಪುಂಡು. ಒಂಜಿ ಅರ್ಥಂಕ್ಳು ಈ ಶ್ಲೋಕ ತಾತ್ಪರ್ಯಂಕ್ಳು ಪೂರ ಕೆಲವೊಂಜಿ ವ್ಯತ್ಯಾಸಂಕ್ಳು ಒಂತೆ ವ್ಯತ್ಯಾಸಂಕ್ಳು ಇಪ್ಪುಂಡು. ಪಂಟ ಆ ವ್ಯತ್ಯಾಸಂಕ್ಳು ಭಾರಿ ಡಿಫ್ ಪಂಟ ಹಿಂಜ ಐನು ನುಮಲ್ಪುಡು. ಸೊ ಅಂಚನೆತ್ತವರ 2-3 ಪುಸ್ತಕನು ಅಧ್ಯಯನ ಮಂತತ್ ಐಡ್ದು ಬುಕ್ಕ ಆ ಒಂಜಿ ಪುಸ್ತಕ ಅಂಟು ಕೆಲ ಶ್ಲೋಕ ತಾತ್ಪರ್ಯಂಕುಳು ನುವಾತ್ ಬರ್ತೈತೆ ಪಂಡ ಅರ್ಥ ಸಹಿತ ಒಂಜೊಂಜಿ ಪದಂಕ್ಳೇನು ಡಿವೈಡ್ ಮಂತತ್. ಸೊ ಇಂಚಿತ್ನ ಪದಂಕಿ ಈ ಅರ್ಥ ಸೊ ಇಂಚ ಬರ್ಪುಣು. ಸೊ ಐನು ಓದುತ್ತು ಐನು ಅರ್ಥ ಮಂತಂತು ಐಡ್ದು ಬುಕ್ಕ ಫುಲ್ ಒಂಜಿ ಶ್ಲೋಕ ತಾತ್ಪರ್ಯನ ಸಂಪೂರ್ಣವಾತದಿತ್ತು ಅಂತ ಐನ ಸ್ಟಡಿ ಮಲ್ತತ್ತು ಕಂಪೇರ್ ಮಲ್ತತ್ತು ಈ ತುಳುಟ್ಟು ಏನೈನು ಬರೆತ್ತನ. ಸೊ ಅಂಚ ಈತು ಪೂರ ಕೆಲಸ ಅಂಕುಳಿಪ್ಪುಣು ಈ ಪುಸ್ತಕ ಮಾಮ್ನೇಟ್ ನೆಕ್ ಇರೆಗ್ ಮಾರ್ಗದರ್ಶನ ಪೂರ ಏರು ಪೂರ ಕೊರಿಯರು ಪಂಡ ಎಂಚ ಕೊರಿಯರು ದಾದ ಮಲ್ತಂಡ ಒಂದು ಎಡ್ಡೆ ರೀತಿಡು ಬರು ಇಂಚ ಏರು ಪೂರ ಇರೆಗ್ ಮಾರ್ಗದರ್ಶನ ಕೊಡ್ತೀರು. ಅವೇ ಒಂಜೊಂಜಿ ಸಂದರ್ಭ ಉಂಟು ಒಂಜೊಂಜಿ ಮೆಟ್ಟಿಲುಟು ಒರಿ ಒಂಜೊಂಜಿ ಜನ ಗುರು ಆತಿ ಎಂಕ್ ಬತ್ತದಾರೆ. ಪ್ರಥಮವಾತ್ ಆ ಲಿಪಿ ಕಲ್ಪ್ಯಾರ ಎನ್ನ ಮೆಗ್ಗೆನೆ ಕಲ್ಪುಡ್ನ. ಸೊ ಆ ಪ್ರಥಮವಾತ್ ಎಂಕ್ ಒಂದು ಗುರುತನ ಲೆಕ್ಕನೆ ಆಯ್ತು. ಬೆತ್ ಎನ್ನ ಮೆಗ್ಗೆನ ಟೀಚರ್ ಗುರುಕುಳು ಆಕಳು ರಾಧಾಕೃಷ್ಣಾಚಾರ್ಯರಂತ ಉಡುಪಿಟ್ಟು ಆಗ ಸಂಸ್ಕೃತ ಶಾಲೆಟ ಆಗ ಲೆಕ್ಚರರ್ ಆಕಳು ಎಂಕ್ ಹಿಂಜ ಸಪೋರ್ಟ್ ಮಲ್ತಾರೆ. ಈ ಮಲ್ಪು ಏನು ಫೊತ್ತಿಗೆ ಅರಟ ದುಃಖಿ ಎಣ್ಣಾಗ ಇಂಚ ಮಲ್ಪೊಳ್ಳಿ ಅದಾಯ್ತ ಮಲ್ಪು ನಿಂಗೆ ಎನ್ನಾಗ ಆಕಳು ಪ್ರತಿ ಹಂತೊಂಟ್ಲ ಒಂಜಿ ಡೈರೆಕ್ಷನ್ ಆವಡಕ್ಲೇನ ಬೆತ್ ಏನು ಪುಸ್ತಕ ಏನು ಸಂಪೂರ್ಣವಾದ ಪುಸ್ತಕ ಉಂಟು ಕೈಟ್ ಬರೆಯತ್ತಿತ್ತೆ ಫಸ್ಟ್ಗೆ. ಆ ಪುಸ್ತಕನ ಇಡೀ ಸಂಪೂರ್ಣವಾದ ಬರೆತಾನಾಗ ಐನು ಕ್ರಾಸ್ ಚೆಕ್ ಮಾಡ್ಕೊಡು ಒಯ್ನಲ್ಲೇ ಸರಿ ತಪ್ಪುಗಳೇನು ಪೂರ ಕರೆಕ್ಷನ್ ಮಾಡ್ಕೊಡತ್ತ ಪೂರ ಅಕ್ಳೆಗೂ ಪೋತು ಕೊಳ್ತು ಅಕುಳ ಐನು ಓದುತ್ತು ಐನು ಕರೆಕ್ಷನ್ ಮಾಡ್ತದೆ ಇಂಚಿಂಚಿತ್ ನಾವಳು ಇಂಚಿಂಚಿತ ಮಿಸ್ಟೇಕ್ ಇಂಡ ಬಂದದ್ದು ಐನು ಪೂರ ಸರಿ ಮಂತು ಕೊಳ್ಳಿಯರು. ಐನು ಪೂರ ಸರಿ ಮಂತು ಕೊಳ್ತಾ ಬೆತ್ತು ನಣ ನೆಕ್ಸ್ಟಿಗೆ ಬಂದಾಗ ಅಕುಳೆ ಬೇತಕ್ಲೆಟೋರಿ ಟಕ್ಕೆ ಎಂಡಿತ್ತು ಅಕ್ಲೆನ ಸಹೋದ್ಯೋಗಿ ಟಕ್ಕೆ ಎಂಡಿತ್ತು ಲಿಪಿನ ಎಂಕು ಕೊಳ್ಳಿಯರು. ಸೊ ಆ ಲಿಪಿನ ಅಕುಳುಗೆ ಎಂಕು ಕೊಳ್ಳ ಅಂಚನೆ ತಾರ ಆಡ್ದು ಬುಕ್ಕ ಏನು ಆ್ಯಕ್ಚುಲಿ ನೆತ್ತ ನಡುಟು ಏನು ದುಬೈಗೆ ಪೋಯ್ ಏನ ಮದ್ಮೆ ಆಯ್ತು ಏನು ದುಬೈಗೆ ಪೋಯ್. ಸೊ ಅಲ್ಲಿ ಪೋತು ಟೈಪ್ ಮಲ್ಪೆರ ಶುರು ಮಲ್ತೆ. ಸೊ ಒಂದೊಂಜನೆ ಕಲ್ತಂತು ಟೈಪ್ ಮಲ್ತಂತು ಪೋಯೆ ಈತ ಪೂರ ಆಯ್ಬುಕ್ಕ ಪೂರ ಟೈಪ್ ಆಯ್ತು ಸಾಫ್ಟ್ ಕಾಪಿಟ್ ರೆಡಿ ಆ್ಯಂಡ್ ನನ್ನದು ಆಯ್ತ ಮಲ್ಪುಣ ಅಂತ ಅನ್ನಾಗ ಸುಬ್ರಹ್ಮಣ್ಯ ಸ್ವಾಮಿಗಳು ಒಂಜಿ ಮಾರ್ಗದರ್ಶನ ಉಂಟು ಅವು ಪುಸ್ತಕ ರೂಪಂಡು ಬತ್ನ ಆಯ್ತು ಬೆತ್ತು ಆ ಸುಬ್ರಹ್ಮಣ್ಯ ಸ್ವಾಮಿಗಳು ಆಕಳು ಗುರು ಮಾರ್ಗದರ್ಶನ ಮಾಂತೇರತ ಮಾಂತ ತಾಯ ಬೆತ್ತು ಆನಂದ ತೀರ್ತಾರೆ ಎಂಕ್ ಒಂದು ಆತು ಗುರು ಆತ ಹಿಕ್ಕೆರು ಬಂಟ ಐನು ಸಂಪೂರ್ಣ ಜವಾಬ್ದಾರಿ ಆಯ್ತಾ ಒಂಜಿ ಐನು ಧಾರಣೆ ಮಾಡ್ತಿತ್ತು ಎದುರುಕೊಂಡು ಹೋಗ್ನಂಚಿತ್ ನಾವು ಆಯ್ತು ಬೆತ್ತು ಕಾರ್ತಿಕ್ ಶಾಗರ್ ಇತ್ತಾಯ ಅಂತ ಪಂಡಿತ್ತು ಈ ಪುಸ್ತಕ ಅಂತ ಡಿಸೈನಿಂಗ್ ಆ ಫಾರ್ಮ್ಯಾಟ್ ಫಾಂಟ್ಗಳು ಪೂರ ಪೇಜ್ ಸೆಟಪ್ ಪೂರ ಮಲ್ಪುನ ಆ ಕರೆಕ್ಷನ್ ಮಲ್ತಿತ್ತು ಫಾಂಟ್ ಟೈಪಿಂಗ್ ಏತ್ ಮಿಸ್ಟೇಕ್ ಆಯ್ತು ಪುನಃ ಐನು ಪೂರ ಕರೆಕ್ಷನ್ ಮಲ್ತದ್ದು. ಸೊ ಮಂತರ್ನ ಪ್ರಯತ್ನ ಉಂಟು ಈ ಪುಸ್ತಕ ಒಂಜಿ ರೆಡಿ ಆಯ್ತು ಬಿದೆ ಬರ್ತದೆ ನೆಟ್ ನನ್ನ ಅಪ್ಪ ಅಮ್ಮನ ಸಂಪೂರ್ಣ ಒಂಜಿ ಸಹಕಾರ ಬೆತ್ ಒಂಜಿ ಮಾರ್ಗದರ್ಶನ
ಆಯ್ತು ಬೆತ್ತ ಇವನೆನ್ನ ಗುರುಕುಳನ ಭರತನಾಟ್ಯಂದ ಗುರುಕುಳು ಬೆತ್ತ ಸಂಗೀತಂದ ಗುರುಕುಳು ಎಲ್ಲರ ಆಕಳು ಮಿತ್ರ ನವೀನ್ ಅಂತ ಮೈಸೂರದ ವಿದುಷಿ ಮಿತ್ರ ನವೀನ್ ಬೆತ್ತು ವಿದ್ವಾನ್ MS ನವೀನ್ ಅಂತ ಆಕಳೇನ ಒಂಜಿ ಮಾರ್ಗದರ್ಶನ ಪಂಟ ಒಂಜಿ ಕಾರ್ಯಕ್ಕೂ ಮಂತ ರೀತಿತ ಒಂಜಿ ಸಂಪೂರ್ಣವಾತ್ ಒಂಜಿ ಮಂತರ್ನ ಜನಂಕ್ಲೆನ ಒಂಜಿ ಸಹಕಾರ ಬೋಡು ಒವ್ವೆ ಕಾರ್ಯ ಸಂಪೂರ್ಣವಾತ್ ಒರಿಯನೆ ಮಾಂಪುಣಾತ್ ಅಂಚ ಅಕುಳು ಆಯ್ತು ಬೆತ್ತೆ ಗುರುಕುಳನ ರಾಜಜ್ಜೆ ಅಕುಳೇನ ಅಜ್ಜಲ ಆವಡು ಅಕುಳು ಆಯ್ತು ಬೆತ್ತ ಬೆತ್ತೇರು ಬೆತ್ತ ಎನ್ನ ಮದಿಮೆ ದೀಪಕ್ ನೆಲ್ಲಿತಾಯಿ ಅಂತ ಬಲ್ನಾಡು ತಕ್ಕಳು ಅಕುಳು ಅಕ್ಲೆನ ಒಂಜಿ ಸಂಪೂರ್ಣ ಒಂಜಿ ಎನ್ಕರೇಜ್ಮೆಂಟ್ ಒಂಜಿ ಒಂದು ಪಂಟ ಫಾಲೋ ಅಪ್ಪಿಂಗ್ ಮಾಂತನ ಒಂಜಿ ಸಂಪೂರ್ಣ ಒಂಜಿ ಉತ್ಸಾಹ ಉಂಟು ಪಿದಾಡ್ನ ಬೆತ್ತೆನ ಮಾಮ ಮಾಮಿನಕುಳು. ಸೊ ಇಂಚ ಮಂತೆರ್ನ ಒಂಜಿ ಸಹಕಾರ ಉಂಟು ಈ ಪುಸ್ತಕ ಇನಿ ಪಿದೆ ಬರ್ತದೆ ಲೋಕಾರ್ಪಣೆ ಆತ್ನ ಮಂತೆರ್ನ ಕೈ ಕೆತ್ತೊಂತಿಂಡು ಅಂಚ ಇರಿ ತುಳು ಲಿಪಿ ಕಲ್ಪರೆ ಶುರು ಮಲ್ತಿದ್ದು ಈ ಬುಕ್ ರಿಲೀಸ್ ಆಪುನ ಮುಟ್ಟ ಇರೆಗ್ ದಾದ ಮಾತ ಸಮಸ್ಯೆలు ಎದುರಾತನು ಐನೀರು ಎಂಚ ಒಂದು ಫೇಸ್ ಮಲ್ತಾರೆ ಸಮಸ್ಯೆಗಳು ಪ್ರಥಮವಾತ್ ಲಿಪಿ ಕಲ್ಪುಣ ಲಿಪಿತ ಕೆಲ ಒಂಜಿ ಪಂಡ ವೇರಿಯೇಷನ್ಸ್ ಇಪ್ಪುಂಡತೆ ಸುಮಾರು ಬೇತೆ ಬೇತೆ ರೀತಿದ ಇಪ್ಪುಂಡು ಐಟ್ ಓ ಅಥೆಂಟಿಕ್ ಐನ್ ಹುಡುಕುತ್ತ ಐನ್ ಕಲ್ತದ್ದು ಮಲ್ಪುಣ ಒಂಚಿತ್ನ ಒಂಜಿ ಆಯ್ತು ಬುಕ್ಕ ಬರೆನಗ ಆ ವರ್ಣಮಾಲೆ ಕಾಗುಣಿತ ಅಕ್ಷರ ಎಸ್ಪೆಷಲಿ ಕೆಲವು ಒಂಜೊಂಜಿ ಪುಸ್ತಕ ಒಂಜೊಂಜಿ ಒಂತೆ ವೇರಿಯೇಷನ್ಸ್ ಬರ್ಪುಂಡು. ಸೊ ಐನ್ ಒವು ಅಥೆಂಟಿಕ್ ಒವು ಸರಿಯಾನೋ ಒಂದು ಒಂಜಿತು ಹುಡ್ಕೊಂಡೋಡು ಆಯ್ದು ಬುಕ್ಕ ಬರೆನಗ ಬರೆಪುಣ ಒಂಜಿ ಫ್ಲೋಟ್ ಒಂಜಿ ಓಗುಂಟು ಪೋಪುಣತ ಆತನಾಗ ಒಂತೆಂತ ವ್ಯತ್ಯಾಸ ಆಪುಂಡು ನಮ್ಮ ಬರೆನಗನೆ ಪಂಟ ನಮಕ್ ಅರಿವಿದ್ಯಂತೆ ಆಪುಣಂಚಿನ ಮಿಸ್ಟೇಕ್ಸ್ ಐನ್ ಕರೆಕ್ಷನ್ ಮಲ್ಪೋಪುನ ಅಥವಾ ಒಂಜಿ ಐನ್ ಮಲ್ಪೋಪ್ತು ಅದೇ ಆಸಕ್ತಿ ಮಲ್ಪೋಡತ ಐನ್ ಒಯ್ನ ಎಂದುವ ಅವು ಏರಟಕ್ಕೆ ಏನುನ ಆತನಾಗ ಮಂತೆ ನೆಕ್ಲ ಬತ್ನಕ್ಲು ಏನ ಮೆಗ್ಗನ ಗುರುಕುಳು ರಾಧಾಕೃಷ್ಣಾಚಾರ್ಯರೇ ಆಯ್ದು ಬುಕ್ಕ ನೆಕ್ಸ್ಟ್ ಸಮಸ್ಯೆ ಸಾಫ್ಟ್ ಕಾಪಿ ಮಲ್ಪುಣ ಅಂಡ ಲಿಪಿ ಒಳ್ಪಾಡ್ದು ಲಿಪಿ ಎಂಚ ಮಲ್ಪುಣ ಲಿಪಿ ಕಲ್ಪೊಡು ಕಂಪ್ಯೂಟರ್ ಇಂಗ್ಲೀಷ್ ಟೈಪಿಂಗ್ ಒಂದು ಪಂಟ ಆರಾಮಂಟು ಪೋಪುಂಡು ಗೊತ್ತಾಪುಂಡು ಅಕ್ಷರ ಕೀ ಫಾಂಟ್ಗಳು ಒಂದು ಐಟ್ ಲಿಪಿ ಸಿಕ್ಕಿಬೇತು ಲಿಪಿ ಸಿಕ್ಕನು ಆಚಾರ್ಯರತ್ತು ಲಿಪಿ ಸಿಕ್ಕಿ ಬುಕ್ಕ ಬರಹಟ್ ಕಲ್ಪೊಡತ ಬರಹ ಟೈಪಿಂಗ್ ಫಸ್ಟ್ಗೆ ಯಾನದಾದ ಮಲ್ತೆ ಕನ್ನಡ ಉಂಟು ಕನ್ನಡ ಉಂಟು ಟೈಪ್ ಮಲ್ತೊಂದು ಪೋಯೆ. ಸೊ ಕನ್ನಡ ಉಂಟು ಫಸ್ಟ್ಗೆ ಕಲ್ಪೊಡಾತ ಬರ್ತೀನಿ ನಾನು ಐನ್ ಕಲ್ತದ್ದು ಆಯ್ದು ಬುಕ್ಕ ತುಳುಟು ಒಂದು ಮಲ್ಪೆರ್ಲ ಈಸಿ ಆಯ್ದು ಬುಕ್ಕ ಫಾಂಟ್ ಟೈಪ್ ಮಲ್ತನಾಗ ಮಿಸ್ಟೇಕ್ಸ್ ಹಾಕೊಂಡು ಆ ಅಕಾರ ತಕಾರ ಒತ್ತಕ್ಷರ ಅಂಕುಳು ಅರ್ಕ ಅವು ಪೂರ ಒಲ್ಪ ಬಂಟ ಎಂಕ್ಲೆಗ್ ಗೊತ್ತಿಪ್ಪಚ್ಚೇತ. ಸೊ ಅಂಚಾನೆಡ್ದ ಅವರ ಅಂತೆ ಸುಮಾರು ಮಿಸ್ಟೇಕ್ಸ್ ಹಾಕೊಂಡು 100% ಮಿಸ್ಟೇಕ್ಸ್ ಹಾಕೊಂಡು ಐನು ವಾಪಸ್ ಸರಿ ಮಲ್ತದೆ. ಸುಮಾರು ಟೈಮ್ ಕನ್ಸ್ಯೂಮಿಂಗ್ ಫಸ್ಟಿಗೆ ಕಲ್ತನಾಗ. ಸೊ ಆಯ್ದು ಬುಕ್ಕ ಪ್ರಕಾಶನ ಮಲ್ಪುಣು ಅಂತ ಅಣ್ಣಾಗ ಮಲ್ಪುಣನ ದಾಯ್ತ ಮಲ್ಪುಣ ಜನಂಕ್ಲೆಗೆ ಪರಿಚಯ ಇದ್ದಿ ಒಂಜಿ ಏರೆಗ್ ಬಂಟ ಏರೆಗ್ಲ ನಮಕ್ಕೆ ಪರಿಚಯ ಇದ್ದಿ ನಮ್ಮನೆ ಇತ್ತ ಕಲ್ತನಾತೆ ನಮ್ಮ ಇತ್ತು ಮಲ್ಲ ಎಡ್ದು ಬೆತ್ತ ಕಲ್ತನ ಅಂಚಿನ ಈ ಲಿಪಿನ ನಮ್ಮತ್ ಮಲ್ಲಕ್ಕಳು ಆರೆಗ್ ಗೊತ್ತೇಜಿ ಅದ. ಸೊ ಅಂಚನೆಡ್ದವರ ಲಿಪಿನ ಏರು ದೆತೊಂಡು ಬೇರೆ ಈ ಲಿಪಿತ ಪುಸ್ತಕ ನೇರು ದೆತೊಂಡು ಬೇರೆ ಅಂತಾನೆ ಆತನಾಗ ಸಮಸ್ಯೆ ದಾಯ್ತ ಬಂಟ ಬಜೀ ತುಳು ಲಿಪಿಟ್ಟೆ ತುಳು ಅನುವಾದ ಉಂಟಿತ್ತು ನಂಚಿತ್ನ ಈ ಪುಸ್ತಕನ ಏರೆಗ್ಲ ಅರ್ಥ ಅವನು ಬಜಿ ತುಳು ನೆಟ್ಟನಾಗ. ಸೊ ಐಕ್ ತನಗ ಕನ್ನಡ ತುಳು ಎರಡ್ಲ ಪಾಡೋಡು ಅಂತಾನಾಗ. ಸೊ ಪುಸ್ತಕ ಅಂತ ನಂಬರ್ ಆಫ್ ಪೇಜಸ್ ಇದೆ ಒಂಜಿ ಈತ ಲಿಮಿಟ್ ಅಂದಿಪ್ಪನ ಅವು ಹಿಂಜೆ ಜಾಸ್ತಿ ಹಾಕೊಂಡು. ಸೊ ಈತಿಯಲ್ಲೇ ಪುಸ್ತಕ ತೂದಿಪ್ಪರು ಈ ಭಗವದ್ಗೀತೆ ಈಗ ಮಕ್ಕಳೇನ ಪುಸ್ತಕ ಪೂರ ಈತೀತೆ ಸಣ್ಣ ಪುಸ್ತಕ ಅಂಕುಳು ಆತೆ ಪುನಃ ಇಟ್ಲ ಆತೆ ಶ್ಲೋಕ ತಾತ್ಪರ್ಯ ಮಾತ್ರ ಇಪ್ಪುಣ ಅಂಟ ರಡ್ಡ ಅನಾಗ ಅವು ವಾಸ್ಟ್ ಆಪುಣ ಹಿಂಜ ಆಪುಂಡು ಅವುಲ ಸಮಸ್ಯೆನೆ. ಸೊ ಮಂತೆರೆಗ್ಲ ರೀಚ್ ಆಪುಣ ರೇಟ್ ಇಟ್ಟು ಪುಸ್ತಕ ಬರೋಡು ಅಂತ ಅನಾಗ ಅಂತೆ ಇದು ಆರ್ಥಿಕವಾತ್ಲ ಸಮಸ್ಯೆ ಬತ್ತುಂಡು ಸುಮಾರು ಎಂಚ ಮಲ್ಪುಣ ದಾಯ್ತ ಮಲ್ಪುಣ ಆತು ಕಾಸ್ಟ್ ಆಪುಂಡು ಯಾನ್ ಎಂಕ್ಲೆನ ನೆಕ್ಕು ಪಂಟ ಯಾನು ಬರೆರ್ದು ಒಂಜಿ ಆಸೆಗೆ ಅಂಟ ಜನಂಕುಲು ತೂಪೆರತ ಏನು ರೇಟ್ ಪಾಡ್ನಾಗ ತೂಪೆರೆ ಬಟ್ ಗೊತ್ತಿದ್ದೆ ಅಂದ ಒಂಜಿಂದು.
ಸೊ ಫಸ್ಟ್ ಟೈಮು ಬರ್ನಾಗ ಒಂಜಿ ಆಪುಂಡ ಪೂರ ಸಮಸ್ಯೆಗಳು ಅದನಾಗ ಆರ್ಥಿಕವಾದ ಸುಮಾರು ಜನ ಪಾಡಿ ಇಂಚ ಮಲ್ತೊಂದಿಲ್ಲ ಆರ್ಥಿಕವಾದ ಹೆಂಗೆ ಕೊಂಚು ಒಂತೆ ಸಹಾಯ ಪಡಿತೇನೆ ಸುಮಾರು ಜನ ರೆಸ್ಪಾಂಡ್ ಮಲ್ತೇರು ಆಸಕ್ತೇರು ಶಿವಳ್ಳಿ ಸಂಪದ ಪುತ್ತೂರು ತಗಲು ಬೊಕ್ಕ ಕುಟುಂಬದಾಗಲೇ ಸುಮಾರು ಜನ ಅಂಚ ಆಂಡ್ ಐತೆ ಈ ಪುಸ್ತಕ ರೂಪಂಕು ಬತ್ತುಂಡು ಅಂಚ ಈತ ಪೂರ ಸ್ಟ್ರಗಲ್ ಆತನು ನೆತ್ತುಟ್ಟಿಗೆ ಎಂಕ್ ಮಾರ್ಗದರ್ಶನ ಕಡೆಗೆ ಲಾಸ್ಟ್ ಸ್ಟೆಪ್ ಮಲ್ತನಕುಲು ಲಕ್ಷ್ಮೀಶ ತೋಡ್ಪಡಿತಾರೆ ಅಕುಳೆ ನೆಕ್ ಮುನ್ನುಡಿಲ ಬರತ್ತೆ ಅನ್ನ ಲೋಕಾರ್ಪಣೆತ ಕಾರ್ಯಕ್ರಮಕ್ಕೆ ಅಕುಳೆ ಮುಖ್ಯ ಅತಿಥಿ ಕೊಳ್ಳಾತ್ಲ ಬತ್ತಿದ್ದಾರೆ. ಈ ಭಗವದ್ಗೀತೆ ಪುಸ್ತಕದ ಬೇತೆದಾದಂಡ ವಿಶೇಷ ಇರ ಪಂಡ್ರೆ ವಿಶೇಷ ಪಂಡ ಈ ಪುಸ್ತಕನ ಎನ್ನ ಅಜ್ಜಿ ಪದ್ಮಾವತಿ ಅಂತ ಅಕುಳು ಎನ್ನ ಅಮ್ಮನ ಅಮ್ಮ ಅವಡನ ಪದ್ಮಾವತಿ ವೈಲಾಯ ಅಂತ ಅಕ್ಳೆಗೋಸ್ಕರ ಅಕ್ಳೆನ ಪುದಾರಟಿ ಏನು ಅರ್ಪಣೆ ಮಾಡ್ತದ್ನ ಎನ್ನ ಅಮ್ಮನೇ ಅಕ್ಳೆನ ಅಮ್ಮನ ತೂತಿಜೇರು ಅಂಟ ಅಮ್ಮ 5 ವರ್ಷ ಉಂಟೆ ಅವ್ರು ತೀರ್ಪೋದಿತ್ತೇರು ಬಾಕಿ ತಕ್ಳು ಪಣ್ಣ ಪಾತೆರ ಕೇಂಡಿತ ಪಂಟ ಏನು ಭಗವದ್ಗೀತೆ ಪಠಣ ಮಂದೊಂತಿಪ್ನಾಗ ಪಣ್ಣೊಂದಿತ್ತೇರು ಇನ್ನು ಅಜ್ಜಿ 16 ಅಧ್ಯಾಯಂಕ್ಳೇನು ಕಲ್ತಿತ್ತೇರು ಬೆತ್ತು ಒಂದು 17 ಅಧ್ಯಾಯಂಕ್ಳೆಲ್ಲ ಓದೊಂತಿತ್ತೇರು ಅಂತ. ಸೊ ಆ ಕಾಲ ಉಂಟೆ ಅಕ್ಕಳು ಆ ಭಗವದ್ಗೀತೆ ತಮಿತ್ತ ಭಕ್ತಿ ಶ್ರದ್ಧೆ ಇಡ್ತಾ ಇನ್ನು ಮಾಂದೊಂದಿತ್ತಾರತ ಆ ಉಪಾಸನೆ ಇತ್ತನತ ಅವೇ ಎಂಕ್ಳೆಗೂ ಪೂರ ಆಶೀರ್ವಾದ ಅಂತ ಲೆಕ್ಕನೆ ಶ್ರೀರಕ್ಷೆ ಆಯ್ತು ಬತ್ತನ ಅಂಚನೆತ್ತವರ ಎಂಕ್ ಅವೊಂಜಿ ಪ್ರೇರಣೆಲ್ಲ ಆಕಳು ಪ್ರೇರಣೆ ಅನ್ನೆತ್ತವರ ಅಕ್ಳೆನ ಪುದಾರಟೆ ಒಂಜಿ ನೆಕ್ ಅರ್ಪಣೆ ಮಾಡ್ತದ್ನ ಆಯ್ತು ಬೆತ್ತು ಜಾಯ್ತ ಪಂಡ ಈ ಪುಸ್ತಕ ಅಂತ ಒಂಜಿ ಬತ್ನ ರೀತಿ ಒಂಜಿ ರೀತಿ ಆ ಒಂಜಿ ನಡೆತು ಬತ್ನ ರೀತಿನೇ ಅವು ದೇವರೇ ಮಾಂಪು ಅಂತ ಬತ್ತನ ಅಂತ ಏನು ಬಂಜಿನಾಳಿತ್ತೆ ಅಪಗ ಮಾಂತನಾಗ. ಸೊ ಆ ಬಂಜಿನಲ್ಲೇಟ ಒಂಜಿ ಬಾಲೆಗ್ಲ ಒಳ್ಳೆ ಬಂಜಿ ಟಿಪ್ನ ಬಾಲೆಗ್ಲ ಒಂಜಿ ಬಾರಿ ಒಂಜಿ ದೇವರನ ರಕ್ಷೆ ತಲೆಕ್ಕನೆ ಆತು ಬತ್ತನು. ಸೊ ಅಂಚನೆ ಒಂಜಿ ಮಂತೆರೆಗ್ಲ ಒಂಜಿ ಸಂಪೂರ್ಣವಾದ ಆಶೀರ್ವಾದ ಆ ಭಗವಂತನ ಆಶೀರ್ವಾದ ಉಂಟೆ ನಡೆತು ಬತ್ನ ಒಂಜಿ ಈ ಪುಸ್ತಕ ಬೆತ್ತು ಈ ನೆತ್ತ ಈ ಚಿತ್ರಲಂಕ್ಲ ಆ ಭಗವಂತನೇ ಪ್ರೇರಣೆ ಕೊಳ್ತು ಏನು ಮಾಂತದ್ನ ಏನೇ ಡಿಸೈನ್ ಮಲ್ತನ ಆ ಒಂಜಿ ಆಪುರಿ ಎನ್ನ ಕೈತ ಆಪುರಿ ಅಂತ ಐತೇನೆ ಏನು ಕೈಯೇ ಬಿಡ್ತಿತ್ತೆ ಮಂತೆಲ್ಲ ಪಣ್ಣೊಂತಿದ್ದಾರೆ ನಮ್ಮ ಮದಿಮ ಎಲ್ಲ ಪಣ್ಣೊಂತಿದ್ದಾರೆ ಅಪ್ಪ ಎಲ್ಲ ಪಣ್ಣೊಂತಿದ್ದಾರೆ ಈ ಮಲ್ಪು ಒಂದು ಪಂಟ ಎಂಕ ಆಯ್ತ ಚಿತ್ರಣನೇ ಇದ್ದೇನು ಜಾಯ್ತ ಮಲ್ಪುಣ ಎಂಚ ದಾಯ್ತ ಕವರ್ ಪೇಜ್ ದಾಯ್ತ ಕೊಳ್ಪುಣ ಆಂಟ ಒಂಜಿ ದಿನ ಕಡೇತ ಲಾಸ್ಟ್ ಮೂಮೆಂಟ್ ಇಟ್ಟು ಆ ಒಂಜಿ ರಾತ್ರಿ 1 ಗಂಟೆಗೆ ಒಂಜಿ ಪ್ರೇರಣೆ ಹಿಕ್ಕಿತು ಈ ಒಂಜಿ ಚಿತ್ರ ತಯಾರಾತನ ಅಂಚನೆ ತವರ ಆ ಗಾಯತ್ರಿ ದೇವಿನ ಒಂಜಿ ಆಶೀರ್ವಾದ ಉಂಟು ಆಯ್ತು ಬತ್ತು ಭಗವಂತ ಶ್ರೀಕೃಷ್ಣನ ಆಶೀರ್ವಾದ ಉಂಟು ಬತ್ತು ನಂಚಿತ್ನ ಈ ಪುಸ್ತಕ ಅಂಚ ಆಯ್ಗೆ ಕೃಷ್ಣಾರ್ಪಣ ಮಸ್ತು ಮಾಡಿತ್ತು ಇಡೀ ಲೋಕಂಗೆ ಕೊಳ್ಪಿಲ್ಲಕ್ಕನ ಆನೆ ಅಂಕೊಂಡಿ ಇರು ಭರತನಾಟ್ಯ ಕಲಾವಿದೆಲ್ಲ ಅಂದು ಬೊಕ್ಕ ಇರ್ನ ಎಜುಕೇಷನ್ ಇರ್ನ ಕಂಡನಿನ ಬಗ್ಗೆ ಇರ್ನ ಫ್ಯಾಮಿಲಿದ ಬಗ್ಗೆ ಒಂಜಿ ಪಾತ್ರ ಏನು ಮೈಸೂರು ಮೂಲತಃ ಮುಳ್ಪತಾಳೆ ಬಟ್ ಯಾನು 25 ವರ್ಷ ಮೈಸೂರು ಹೊಡಿತೇನೆ ಏನು MSc ಕೆಮಿಸ್ಟ್ರಿ MSc ಮಲ್ತದೆ ಬುಕ್ಕ ಡ್ಯಾನ್ಸ್ಟ್ ವಿದ್ವತ್ತ ಮಲ್ತದೆ MFA ಮಾಸ್ಟರ್ಸ್ ಮಲ್ತದೆ ಇಟ್ಲ ಇದು ಬುಕ್ಕ ಕರ್ನಾಟಕ ಶಾಸ್ತ್ರೀಯ ಸಂಗೀತ ಉಂಟು ವಿದ್ವತ್ ಅಭ್ಯಾಸ ಮಂತೊಂದಿತ್ತೆ ಒಂದು ಆಯ್ತು ಬೆತ್ತ ಇತ್ತೆ ಸದ್ಯಂಕು ಇದೆ ಮಂಡ ಬಾಲೆ ಬೊಟ್ಟಿ ಬೆತ್ತೇನು ಫ್ಲೂಟ್ ಎಲ್ಲ ಅಭ್ಯಾಸ ಶುರು ಮಾಡ್ತದೆ ಫ್ಲೂಟ್ ಪ್ರಾಕ್ಟೀಸ್ ಮಾಡ್ತಂತಿಲ್ಲೆ ಎನ್ನ ಹಸ್ಬೆಂಡ್ ದೀಪಕ್ನಲ್ಲಿತ್ತಾಯ ಕಂಡದು ಆರು ಜರ್ನಲಿಸಮ್ ಡಿಗ್ರಿ ಮಲ್ತದ್ದು ಶೆಫ್ ಆತಿಲ್ಲರಿದ್ದೆ ಎನ್ನ ಅಪ್ಪ ಶ್ರೀ ರಾಧಾಕೃಷ್ಣ ಅಂಗುರುಪಳಿತ್ತಾಯ ಅಂತ ಅಮ್ಮ ಆಶಾ ರಾಧಾಕೃಷ್ಣ ಅಂತ ಅಮ್ಮಲ ಡ್ಯಾನ್ಸರ್ ಅಮ್ಮಲ ವಿದ್ವತ್ಲ ಆತಂಡು ಅಂಚ ಏನ ಮೆಗ್ಗೆ ಮುಕುಂದೆ ಆಯೆ ಉಡುಪಿಟ್ಟು ಜ್ಯೋತಿಷ್ಯ ಅಭ್ಯಾಸ ಮಂತಂತಿಲ್ಲೆ ಆಯನ ಮುಖಾಂತರನೆಂದು ಒಂದು ಆತನ ಆಯ್ತು ಬೆತ್ತ ಎನ್ನ ಮಾಮ ಮಾಮಿ ಪ್ರಕಾಶನಲ್ಲಿತ್ತಾಯ ಬೆತ್ತ ಶೋಭಾನಲ್ಲಿತ್ತಾಯ ಅಂತ ಬಲ್ನಾಡಿಟ್ಟು ಇಪ್ಪುಣ ಮಿತ ನಡ್ಕಟ್ಟು ಎನ್ನ ಬಾಲ್ಯ ತಪ್ಪದಾರು ಆದಿತ್ಯ ಕೃಷ್ಣ ಅಂತ ಅಯ್ಯ ರೋಹಿಣಿ ನಕ್ಷತ್ರ ಉಂಟು ಕೃಷ್ಣನ ನಕ್ಷತ್ರ ಉಂಟೆ ಪುಟ್ಟು ನಾಯಿ ಅಂಚ ಈತು ಪೊರ್ತು ಎಂಗ್ಲ ನೋಟಿಗೆ ಪಾತಿರ್ದು ಮಸ್ತ್ ಮಾಹಿತಿಲಿ ಕೊಡ್ತಾರೆ
ಅಂಚನೆ ನನೊಂಜಿ ಈ ತುಳುನಾಡದ ಜನಕ್ಕಲು ತುಳು ಲಿಪಿನ ಕಲ್ಪೋಡು ಪಂಡ ಎಂಚ ಐಕ ಅಪ್ರೋಚ್ ಮಲ್ಪೋಡು ಎಂಚ ಕಲ್ಪೋಲಿ ತುಳು ಲಿಪಿನ ಅಭ್ಯಾಸ ಮಲ್ಪಡುದಂಟ ಪ್ರಥಮವಾದ ಸ್ಟಾರ್ಟಿಂಗ್ ಪ್ರಾಥಮಿಕ ಹಂತ ಉಂಟು ತುಳು ವರ್ಣಮಾಲೆ ಕಾಗುಣಿತಾಕ್ಷರನ ಸರೀಟ ಅಭ್ಯಾಸ ಮಲ್ಪೋಡು ಆಯ್ತು ಬೆತ್ತು ದಿನೋಲ ಒವ್ವಾಂಡ್ಲ ಒಂಜಿ ಕಾರಣ ಬತ್ತಂತು ತುಳು ಲಿಪಿಟ್ಟು ಬರೆಯರ ಅಭ್ಯಾಸ ಮಲ್ಪೋಡು ಓವೇ ಪಡಿತೆ ಪಂಟ ಎಂಕ್ ಎಲ್ಲೆಟಂಟ ನಮ್ಮ ಈ ಕಾಪಿ ರೈಟಿಂಗ್ ಬರೆತ್ತು ಕನ್ನಡ ಇಂಗ್ಲೀಷ್ ಅವು ಪೂರ ಅಭ್ಯಾಸ ಆತಿಪುಂಡು ಬಟ್ ಮಲ್ಲಾಯ ಬುಕ್ಕ ಎಂಕ್ಲಿಗೆ ಬರೆಪುಣ ಒಂಜಿ ಅಭ್ಯಾಸನ ಇತ್ತೇನೆ ನಮಕ್ಕೆ ಕನ್ನಡ ಬರೆಯಲೇ ಬಂಡುಂಟ ಆತ ಫಾಸ್ಟ್ ಬರೆಯರ ಆಪುಜಿ ಸೊ ಅಂಚ ಮಲ್ಪಂತೆ ದಿನೋಲ ಒವ್ವಾಂಡ್ಲ ಒಂಜಿ ಕಾರಣ ಒಂಜಿ ಸಾಮಾನು ಕೊಂಡ್ರೋಡ ಚೀಟಿ ಬರೆಯೋಡ ತುಳುಟ್ಟು ಬರೆತು ಇದ್ಯಾ ಬೆಸಿದ ತಂಡ್ಲ ಒಂಜಿ ನೆನಪು ಒಂಜಿ ನೋಟ್ ಮಂತಿಡೋ ನೋಡು ಇಂಚಿನ ನೆನಪಿಡೋ ನೋಡು ಐಕ್ ಬರತ್ತಿಡ್ಯಾರ ಅಭ್ಯಾಸ ಕೆಲವರಿಗೆ ಡೈರಿ ಬರೆಪುಣ ಅಭ್ಯಾಸ ಹಾಕೊಂಡು ಐಟು ಬರೆಯೋಡು ಅಂಚ ದಿನಂಕ ಒಂಜಿ ಸರ್ತಿ ಅಂಟ್ಲ ಒಂಜಿ ಆಲಿಪಿತ್ತ ಅಭ್ಯಾಸ ಮಲ್ತಂಟ ಆರಾಮಂಟು ಬೇಕುಂಟೆ ಬರ್ಪುಂಡು ಸೊ ಅಂಚ ಪ್ರಾಕ್ಟೀಸ್ ಮಲ್ಪಲೆ ಕಲ್ಪಲೆ ನೆನ್ನೆ ಪ್ರಚಾರಂಕು ಕೊಂಡ್ರಲೆ ಮದಪೋತ್ರಿ ಇದು ಬಂದು ಮಾತೆರ್ಲ ಈ ಪುಸ್ತಕನ ದೆತ್ತೊಂದು ಮೇರೇನು ಪ್ರೋತ್ಸಾಹ ಮಲ್ಪೋಡು ಪುಸ್ತಕನ ದೆತ್ತೊಂಡು ಇತ್ತಿಂದ ಮೇರಿನ ಕಾಂಟ್ಯಾಕ್ಟ್ ನಂಬರ್ ಬೊಕ್ಕ ಇಮೇಲ್ ಅಡ್ರೆಸ್ಸನ್ನು ನಮ್ಮ ಡಿಸ್ಕ್ರಿಪ್ಷನ್ ಕೊರ್ತಿಪ್ಪ ಆರೇನು ಕಾಂಟ್ಯಾಕ್ಟ್ ಮಲ್ತಂಡ ಆರು ನಿಕ್ಲೆಗೆ ಈ ಪುಸ್ತಕನ ಎತ್ತಾವೇರು ಈತು ಪೊರ್ತು ಎಂಗ್ಲೆಗೆ ಮಸ್ತ್ ಮಾಹಿತಿ ನೀರು ಕೊರಿಯರ್ ಆ ಭಗವಂತ ಅನುಗ್ರಹ ಇರೆಗೆ ಏಪೋಲ ಇಪ್ಪಾಡು ಅಂಚನೆ ತುಳುಟ್ಟು ನನಾತು ಬುಕ್ ಈರ್ನ ಕೈಟು ಬರಡು ಪನ್ಪುನ ಒಂಜಿ ಆಶಯ ಎಂಕುಲ್ನ ಧನ್ಯವಾದಗಳು ಧನ್ಯವಾದ ಏನು ರಾಧಾಕೃಷ್ಣ ಅಂಗ್ರು ಬಳಿತಾಯಿ ಅಪರ್ಣನ ಅಪೈ ಈ ಮಗಳು ಎನ್ನ ಮಗಳು ಅಪರ್ಣ ಈ ತುಳು ಲಿಪಿಟ್ಟು ಮತ್ತು ತುಳು ಭಾಷೆಟ್ ಬರತ್ನ ಶ್ರೀಮದ್ ಭಗವದ್ಗೀತೆ ಭಗವಂತನೇ ಪಣ್ಣ ಪಾತೇರಂತ ಈ ಪುಸ್ತಕನು ಕೂತು ಇಂಕ್ ಭಾರಿ ಒಂಜಿ ಹೆಮ್ಮೆ ಆಯ್ತು ಎನ್ನ ಮಗಳು ಇಂಚಿತ್ ನಂಜಿ ಸಾಧನೆ ಮಾಡ್ತಾಳ ತಾನು ಆಳೆಕ್ ಇಪ್ಪುನ ಈ ಸಹನೆ ಅಗಾಧವಾನ ಸಹನೆವು ಬೆತ್ತ ಭಕ್ತಿ ಶ್ರದ್ಧೆ ಐತ್ತಾರ ಬತ್ತಂಚಿತ್ನೆ ಪದೇ ಬತ್ತಂಚಿತ್ನೆ ಪುಸ್ತಕ ಇದು ಒಂಜಿ ಭಾರಿ ಒಂಜಿ ಅಮೋಘವಾನ ಕೆಲಸ ಆಳಿಕ್ ಎಪೋಲ ಭಗವಂತ ಶ್ರೀಕೃಷ್ಣನ ರಕ್ಷೆ ಪಡೆದಂತ ಏನು ಕೇಂಡುಂಟು ವಾಯ್ಸ್ ಆಫ್ ಪುತ್ತೂರದ ವೀಕ್ಷಕರಿಗೆ ಇನಿತ್ತ ವಿಡಿಯೋ ಇಷ್ಟ ಆತನು ಪಂಡ ಈ ವಿಡಿಯೋನು ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬೊಕ್ಕ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಧನ್ಯವಾದಗಳು.